Kudroli ಯುವಕ ಸಂಘದ ನಿಲೆಟ್ ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲೇನ 124ನೇ ವರ್ಷದ ಜನ್ಮದಿನಾಚರಣೆ ಮಲ್ತೆರ ವಿವೇಕ ಜಾಗೃತಿ ಬಳಗದಕಲು ಭಜನೆ ನಡಪಾದ ಕೊರಿಯರ. ಜಾತಿಡು ಮೇಳುಕೀಲುಂದಿತ್ತಿನ ಕಾಲುಡು ಮಿತ್ತ ವರ್ಗದಗಳನ್ನ ದೇವಸ್ಥಾನಗೂ ತಿತ್ತ ವರ್ಗದಕಲು ಪೋಯರ ಅವಕಾಶ ಇಜ್ಜಿಂಡದಾನೆ. ನಮ್ಮನೆ ಆಯ್ನ ಶೂದ್ರ ಶಿವನು ನಮೋನೆ ಪ್ರತಿಷ್ಠೆ ಮಲ್ತದು ಪೂಜೆ ಕರಿಪುಗಾಂದು ಕೇರಳದ ಅರವೀಪುರಂಡು ನೆಯ್ಯಾರು ಸುದೇರ್ದು ಶಿವಲಿಂಗ ಕನ್ನತದು ದೇವಸ್ಥಾನ ಮಲ್ತ ಕೂರ್ನಾರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು. ಒಟ್ಟು 41 ದೇವಸ್ಥಾನಲೇನು ಕಟ್ಟದು ಆಕೇರಿಗ ಶಕ್ತೀಶ್ವರ ದೇವಸ್ಥಾನಡು ದೇವರನ್ನ ಬದಲಗು ಕನ್ನಡಿದೀದು ಅವೆಟೆ ಓಂ ಶಾಂತಿ ಬರೆಪಾದು ದೇವರು ಓಲ್ಲಾ ಇಜ್ಜೆರು ನಿಕ್ಲೆನ ಆತ್ಮಡು ಉಲ್ಲೆರ ನಿಕ್ಲೆನ ನಿಕ್ಲೆ ಕನ್ನಡಿಡು ತೂಲೇಂದು ನರಮಾನ್ಯ ಧರ್ಮಗು ಲೋಕು ಗುಸಾರ್ನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲೇನು ಸೋಮವಾರ ನಾಡುಡೋರ್ಮಿಲ ಆರಾಧನೆ ಮಲ್ತದಿರ. ಕುದ್ರೋಳಿ ಯುವಕ ಸಂಘಟನೆ ಮಲ್ತಿನ ಗುರುಕ್ಲೇನ 124ನೇ ವರ್ಷದ ಗುರು ಜಯಂತಿ ಕಾರ್ಯಕ್ರಮಟು ಕುಡ್ಲದ ವಿವೇಕ ಜಾಗೃತ ಬಳಗದ ಕ್ಲು ಭಜನಾ ಕಾರ್ಯಕ್ರಮ ನಡಪಾದ ಕೊರಿಯರ. ಕೇರಳದ ಚಂಡೇಶ್ವರ ಮೇಳ ಇತ್ತಲು. ಸುತ್ತಮುತ್ತದ ಭಕ್ತರು ಕುದ್ರೋಳಿ ಯುವಕ ಸಂಘದ ಅಧಿಕಾರಡು ಪುನಕುಲು ಸರ್ವ ಸದಸ್ಯರು ಪಾಲ್ದೆತ್ತೊಂದು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿನ ಆರಾಧನೆ ಮಾಡ್ತಾರೆ. ಸೋಜುನ ಜ್ಞಾನದ ಮೂರ್ತಿ ಬಡವೆರೆ ಬದುಕಿಗೆ ಬೊಲ್ಪುನು ಕೊರ್ತು ಕಾರ್ಣಿಕ ತೋಜಯರು. ಜಯ ಜಯ ಗುರುದೇವಾ, ಜಯ ಜಯ ಗುರುಸ್ವಾಮಿ.